ಓಂ ಶಾಂತಿ. ಮುರುಳಿ ದಿನಾಂಕವಾದುಂಡು 19/11/22 ಬೊಲ್ಪುದ ಮುರುಳಿ ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ಪತಿತ ಪಾವನ ಬಾಬಾ ಬೈದೇರು ಪಾವನಾದ ಮಲ್ತದು ಪಾವನ ಪ್ರಪಂಚದ ಆಸ್ತಿನ ಕೊರ್ರೆಗೋಸ್ಕರ ಪಾವನ ಆಪ್ನಕ್ಲೆಗೆ ಸದ್ಗತಿ ಪ್ರಾಪ್ತಿಯಾಪನು. ಪ್ರಶ್ನೆ: ಭೋಗಿ ಜೀವನ ಯೋಗಿ ಜೀವನಡು ಪರಿವರ್ತನೆಯರೆ ಮುಖ್ಯ ಆಧಾರದಾದುಂಡು. ಉತ್ತರ: ನಿಶ್ಚಯ ನಮಕ್ ಓದುನಕ್ಲಿಗ್ ಸ್ವಯಂ ಬೇಹದ್ದ ಬಾಬಾದುಲ್ಲೆರು ಪನ್ಪುನ ಓಡೆ ಮುಟ್ಟ ನಿಶ್ಚಯ ಆಪುಜಿ, ಅಡೆಮುಟ್ಟ ಯೋಗ ಜೋಡಣೆ ಆಪುಜಿ, ವಿದ್ಯೆನು ಓದೆರೆ ಸಾಧ್ಯ ಆಪುಜಿ. ಭೋಗಿಯಾದೇ ಒರಿವೆರು. ಕೆಲವು ಜೋಕುಲು ಕ್ಲಾಸ್ಡ್ ಬರ್ಪೇರು ಆಂಡ ಓದುನಕುಡ ನಿಶ್ಚಯ ಉಪ್ಪುಜಿ ತಿರಿಯುನೆರು ಮೂಲು ಒವ್ವೋ ಶಕ್ತಿ ಉಂಡು ಆಂಡ ನಿರಾಕಾರ ಶಿವಬಾಬಾ ಓದವೆರು. ಇಂದು ಎಂಚ ಸಾಧ್ಯ ಆಪುಂಡು? ಇಂದು ಅಂತೂ ಹೊಸ ಪಾತ್ರ ಆದುಂಡು. ಇಂಚಿನ ಕಲ್ಲು ಬುದ್ಧಿ ಜೋಕುಲು ಪರಿವರ್ತನೆಯರ ಸಾಧ್ಯ ಇಚ್ಚಿ. ಗೀತೆ: ಓಂ ನಮಃ ಶಿವಾಯ. ಓಂ ಶಾಂತಿ. ಜೋಕುಲು ಇಂದೇನಂತೂ ತೆರಿದು ಬಿಡ್ತೇರು. ಶಿವಬಾಬಾ ನಮಕ್ ತೆರಿಪೋಯರು. ಗಳಿಗೆಗಂತೂ ಭಗವಾನ್ ವಾಚ ಬಂದು ಮನ್ಪುಜೇರು. ಇಂದು ಅಂತೂ ಕಾಯ್ದೆಲ್ಲ ಇಜ್ಜಿ. ಗಳಿಗೆ ತನ್ನ ಮಹಿಮೆ ಮಲ್ಪುನಿ ಶಿವಬಾಬಾ ಏರು ಮಾತನ್ಲ ಅಪ್ಪಾದುಲ್ಲೇರು. ಆರು ನಮ್ಮ ಜೋಕ್ಲೆಗ್ ಕುಳಿದು ತೆರಿಪೋಯರು. ಭವಿಷ್ಯದ 21 ಜನ್ಮಗಾದು ಅಟಲ ಅಖಂಡ ದೈವೀ ಸ್ವರಾಜ್ಯನು ಪ್ರಾಪ್ತಿ ಮಲ್ತೊಂದುಲ್ಲೇರು. ಎಂಚ ಶಾಲೆ ಅತ್ತನ ಕಾಲೇಜಿಡು ಜೋಕುಲು ತೆರಿದುಪ್ಪೇರು. ಶಿಕ್ಷಕರು ಎಂಕ್ಲೆಗ್ ತನ್ನ ಸಮಾನ ಅತ್ತನ ಎಂಕ್ಲೆನ ತನ್ನ ಸಮಾನ ಲಾಯರ್ ಮಲ್ತೊಂದುಲ್ಲೇರು. ಗುರಿ ಉದ್ದೇಶಲ ಉಂಡು. ಒರಿನ ಸತ್ಸಂಗುಡು ಏರ್ ಪೋಪೇರು. ವೇದ ಶಾಸ್ತ್ರ ಇಂಚಿನೇನು ಕೇಂದ್ರಗೋಸ್ಕರ ಪೋಪೇರು. ಐದು ದಾಲ ತಿಕ್ಕುಜು ಆಯ್ನಿರ್ದವರ ಶಿಕ್ಷಕರ್ಲ ಎಡ್ಡೆ ಆದುಪ್ಪೇರು. ಏರು ಶರೀರ ನಿರ್ವಹಣೆಗಾದ ಶಾರೀರಿಕ ವಿದ್ಯೆನು ಕಲ್ಪವೇರು. ಒಯ್ದು ಜೀವನೋಪಾಯ ಆಪುಂಡು. ಬಾಕಿ ಇಂದು ಮಾತಲ ದುರ್ಗತಿನ ಮಲ್ಪುಂಡು. ಜೋಕುಲೆ ಮದುವೆ ಮಲ್ತೊಂಡ್ರೆ ಇಷ್ಟೇ ಜಿಂಡಲ ಪಂಡ ಬಾಬಾ ಅತನ ಲೌಕಿಕ ಅಪ್ಪದ ಪನ್ಪೇರು ಆಸ್ತಿಲ ಸಹ ತಿಕ್ಕುಜಿ. ಓಡೆ ಬೋಡಂಡಲ ಅಡೆಗ್ ಪೋಲ ಪಂಡು. ಮೂಲಂತು ಬಾಬಾ ಅಮೃತನು ಪರ್ಪವೇರು. ಬೊಕ್ಕ ಆಸ್ತಿನ ಕೊರ್ಪೇರು ಪನ್ಪೇರು ಪವಿತ್ರ ಆಪರ ಪಂಡಿತನ ಪವಿತ್ರ ಪ್ರಪಂಚದ ಮಾಲೀಕರಾಪರು. ಲೌಕಿಕ ಬಾಬಾನು ಬೊಕ್ಕ ಬೇಹದ್ದದ ಬಾಬಾನು ಏತೊಂಜಿ ಅಂತರುಂಡು. ಅಕುಲು ರಾತ್ರಿದ ಕಡೆಕ್ ಲೆತೊಂದು ಪೋಪೇರು ಪಂಡ ಅಜ್ಞಾನದ ಕಡೆಕ್ ವಿಕಾರದ ಕಡೆಗೆ ಲೆತ್ತೊಂದು ಹೋಗ್ಪೇರು. ಮಕ್ಕಳು ಬೇರೆ ಪಗೆಲ್ದ ಕಡೆ ಲೆತ್ತೊಂದು ಹೋಗ್ಪೇರು. ಬೇರೆ ಆದುಲ್ಲೇರು ಪತಿತ ಪಾವನ ಪನ್ಪುನಿ ಸಹ ಸದ್ಗತಿದಾತ ಉರಿ ಆದುಲ್ಲೇರು ಪಂಡು. ಆರೇ ಬತ್ತದು ಮಾತೆನ್ನಲ ಸದ್ಗತಿನ ಮಲ್ಪೇರು. ಅಂಚಂದು ಕೂಡ ದುರ್ಗತಿನ ಮಲ್ತಿನೀರು ಇಂದೇನು ತೆರಿಯೊಂದಿಚೇರು. ಬಾಬಾ ತೆರಿಪೇರು ಮಾತೆಲ್ಲ ಅಸುರಿ ಮತ್ತು ದಕ್ಲಾದುಲ್ಲೇರು. ಮೂಲು ಬರ್ಪುನಿ ಅಸುರೇರ್ದು ದೇವತೆಯರೆ. ಇಂದು ಇಂದ್ರಪ್ರಸ್ಥವಾದುಂಡು. ಕೆಲವು ಅಸುರೇರ್ಲ ಮುಚಿದ್ದೀದು ಬತ್ತದು ಕುಲ್ಲುವೆರು. ಮಾತಾ ಸೇವಾ ಕೇಂದ್ರಡ್ಲ ಈ ರೀತಿ ಮುಚಿದ್ದಿ ಒಂದು ಮಸ್ತ್ ಅಸುರೇರು ಬರ್ಪೇರು. ಕುಡ ಇಲ್ಲಲು ಪೋದು ವಿಷನು ಬರ್ಪೇರು. ರಡ್ಡು ಕೆಲಸ ಅಂತೂ ನಡಪೆರ ಸಾಧ್ಯಜ್ಜಿ. ಅಂಚಿನಕುಲು ಕಲ್ಲು ಬುದ್ಧಿ ದಕುಲಾದೇ ಬಿಡ್ಪೇರು. ಬಾಬಾನು ಗುರುತಿಸವನೇ ಇಜ್ಜಿ, ನಿಶ್ಚಯನೇ ಇಜ್ಜಿ. ನಮಕ್ ಬೇಹದ್ದದ ಬಾಬಾ ಓದ ಒಂದುಲ್ಲೇರು ಪಂಡು. ಅಂಚನೆ ಬತ್ತದ ಕುಲ್ವೇರು. ಆಯ್ನಿರ್ದವರ ಯೋಗ ಜೋಡಣೆ ಅಪ್ಪುಜಿ. ವಿದ್ಯೆನೇ ಓದೇರೆ ಸಾಧ್ಯ ಇಜ್ಜಿ. ಭೋಗಿಲೆಗ್ ಭೋಗಿಯಾದೇ ಒರಿದು ಓರ್ಪೇರು. ಮಸ್ತ್ ತೆರಿಯೋನೇರು. ಎಂಚಿನಲ ಶಕ್ತಿ ಉಂಡು ದಾದನೋ ಒಂಜಿ ಶಕ್ತಿ ಉಂಡು. ಆತೆ ನಿರಾಕಾರ ಶಿವಬಾಬಾ ಓದೇರೆ ಇಂಚ ಸಾಧ್ಯ. ಒವ್ವೇ ಶಾಸ್ತ್ರೋಡ್ಲ ಇಂಚೆ ಬರೆತಿಜಿ ಬಂದು ತೆರಿಯೋನೇರು. ಇಂದು ಹೊಸ ಪಾತೆರಾದುಂಡು. ಗಾಯನಲ ಉಂಡು. ಶಿವ ಜಯಂತಿ ಆಂಡ ಕಲ್ಲು ಬುದ್ಧಿ ದಕ್ಲಾಕ್ ಪುನಃ ಕಾರಣರುದು ತೆರಿಯೊಂಚೇರು. ಶಿವ ಅದುಲ್ಲೇರು. ಆ ಕಾರಣೊಡ್ದೆ ಮಾತಾ ಭಕ್ತರು ನೆನಪು ಮಲ್ಪೇರು. ಪನ್ಪುನಿ ಸಹ ಶಿವಾಯ ನಮಃ. ಆರು ಪರಮಧಾಮುಡುಪ್ಪೇರು ಪಂದು ತೆರಿಯೋನೇರು. ನಮ್ಮ ಅಪ್ಪಲ ಪರಮಪಿತ ಆದುಲ್ಲೇರು. ಐದವರ ಆರು ಮಾತೆನಲ ಅಪ್ಪಾದು ಬುಡಿರತ್ತೆ. ಭಾರತಡು ಇಂಚಿನಕುಲ್ಲ ಉಲ್ಲೇರು.
ಏರು ಅಪ್ಪನ ಒತ್ತೊಂಡ್ಲೇ ಇಜ್ಜಿ ಮನುಷ್ಯರಿಗೆ ತಿರಿಯುನಿ ಮಸ್ತ್ ಕಷ್ಟ ಉಂಡು. ಮನುಷ್ಯರಂತೂ ಇಂದೇನು ತೆರಿಯುಜೇರು ಇತ್ತೆ ದುರ್ಗತಿದ ಸಮಯ ನಡತೊಂದುಂಡು. ಭಕ್ತಿ ಮಾರ್ಗೋಡು ಸುರುಕು ಅವ್ಯಭಿಚಾರಿ ಭಕ್ತಿ ಇತ್ತನು, ಇತ್ತೆ ವ್ಯಭಿಚಾರಿ ಆದ್ಬಿಡ್ತನು. ವ್ಯಭಿಚಾರಿ ಬೊಕ್ಕ ಅವ್ಯಭಿಚಾರಿಡು ಏತೊಂಜಿ ಅಂತರ ಉಂಡು. ಅಕುಲು ಪಾಪಾತ್ಮೆರು ಅಕುಲು ಪುಣ್ಯಾತ್ಮೆರು. ಅವ್ಯಭಿಚಾರಿ ಭಕ್ತಿಯೇ ಸತ್ಯವೈನ ಭಕ್ತಿಯಾದುಂಡು. ಆ ಸಮಯ ಪಂಡ ದ್ವಾಪರೋಡು ಮನುಷ್ಯರು ಸುಕ್ಕಿಲು ಆದಿತ್ಯರು, ದುಡ್ಡು ಸಂಪತ್ತು ಇಂಚಿನವು ಇತ್ತಂಡು. ಕಲಿಯುಗಡೆ ಜಾಸ್ತಿ ದುರ್ಗತಿನ ಪಡ್ತೇರು. ಏಪ ವ್ಯಭಿಚಾರಿ ಭಕ್ತಿರು ಬರ್ಪೆರು ಅಪಗನೆ ವಿಕಾರಿಯ ಊಲ ಮಸ್ತ್ ಆ ಒಂದು ಪೋಪೆರು. ದಿನ ಕಲೆ ಲೆಕ್ಕನೆ ವಿಕಾರಳ ಜಾಸ್ತಿ ಒಂದು ಪೋಪುಂಡು. ಸುರುಕು ಸತೋ ಪ್ರಧಾನ ವಿಕಾರ ಇತ್ತಂಡು, ಇತ್ತೆ ತಮೋ ಪ್ರಧಾನ ವಿಕಾರ ಉಂಡು. ಮಾತ್ರಲ ಸಂಪೂರ್ಣವಾದ ತಮೋ ಪ್ರಧಾನವಾದುಂಡು. ಇಲ್ಲಿಲ್ಲಲು ಏತೊಂಜಿ ಪೆಟ್ಲಡೆಯಪ್ಪನು. ಶಿವಬಾಬಾ ಕುಳಿದು ಜೋಕುಲಿಗೆ ತೆರಿಪವೇರು. ಕೃಷ್ಣ ಅಂತೂ ಬಾಬಾ ಅತ್ತು ಏರ್ಲ ಸಹ ಚರಿತ್ರೆನು ತೆರಿಯೊಂದಿಜೇರು. ಬೇರು ಪತಿತ ಭಾವನ ಆದುಲ್ಲೇರು. ಪರಂಪಿತ ಪರಮಾತ್ಮನು ಒಪ್ಪುವೇರು. ಆರು ಜ್ಞಾನಸಾಗರ ಆದುಲ್ಲೇರು. ನೀರಿದ ಸಾಗರದಾದಂದಲ ಪತಿತ ಪಾವನನೇ ಜ್ಞಾನಪೂರ್ಣನೇ. ಮನುಷ್ಯರಂತೂ ನೀರಿದ ಸಾಗರದ್ದು ಪಿದಡ್ನಂಚಿನ ನೀರ್ದ ನದಿನ ಪತಿತ ಪಾವನಿ ಬಂದು ತಿರಿದು ಉಡ್ಪೇರು. ಅಕ್ಲೊಟ್ಟಿಗೆ ಕೇನೋಡು ಎಂಚ ಗೀತೆದ ಭಗವಂತನ ಕರ್ತವ್ಯನು ಕೇನುವೆರು. ನಿರಾಕಾರ ಪರಂಪಿತ ಪರಮಾತ್ಮನ ರಚಯಿತ ಆದುರ್ಲೇರು. ಬೊಕ್ಕ ಕೃಷ್ಣೆ ರಚನೆ ಆದುರ್ಲೇರು. ಇತ್ತೆ ಕೇಳಲೆ ಗೀತೆದ ಭಗವಂತ ಏರು. ಭಗವಂತಂತೂ ಉಪ್ಪುನೆನೆ ಒರಿ ಬಂದು ಪನ್ಪೇರು. ಅಂಚಂದು ವ್ಯಾಸನು ಭಗವಂತೆ ಬಂದು ಪನ್ರೆ ಎಂಚ ಸಾಧ್ಯ. ಆಯ್ದವರ ಇಂಚಿಂಚಿನ ಪ್ರಶ್ನೆಯನ್ನು ಕೇನೋಡಪ್ಪನು. ಪತಿತ ಪಾವನ ಪರಂಪಿತ ಪರಮಾತ್ಮ ಜ್ಞಾನ ಸಾಗರ ಆದುಲ್ಲೇರು. ಅರಿಡ್ದು ಈ ಜ್ಞಾನ ಗಂಗೆ ಎಂಚ ಪಿದಡ್ದು ಬರ್ಕೊಂಡು ಪರಂಪಿತ ಪರಮಾತ್ಮೆ ಬ್ರಹ್ಮ ಮುಖ ಕಮಲದ ಮೂಲಕ ಬ್ರಾಹ್ಮಣ ಮುಖ ವಂಶಾವಳಿಯನ್ನು ರಚನೆ ಮಲ್ಪೇರು. ಅರೆಗೆ ಬ್ರಹ್ಮನ ಮುಖ ಬಾಯ್ದ ಮೂಲಕ ಜ್ಞಾನ ತಿಕ್ಕೊಂಡು ಆಯ್ನಿಡ್ದವರ ಸದ್ಗತಿಯನ್ನು ಪಡೆಪೇರು. ಇತ್ತೆ ನೀರಿದ ಸಾಗರೊಡ್ದು ಪಾವನ ಆಪರೆ ಅತ್ತು ಜ್ಞಾನ ಸಾಗರೊಡ್ದೆ ನೀರಿಡ್ದು ಮನುಷ್ಯರಂತೂ ಪಾವನ ಏರ ಸಾತ್ಯಜ್ಜಿ. ಆಯ್ದವರ ಒಗಟುನ್ಲ ಕೇನೋಡಾಪುನು. ಬೇರೆ ಕೇನೂನು ಏನಿಡ್ದವರ ಪಾವನ ಪ್ರಪಂಚದ ಮಾಲೀಕರ ಆವಲಿ ಲೆಪ್ಪುನಲ ಸಹ ಅರೆನೇ ಲೆಪ್ಪೇರು. ಹೇ ಪತಿತ ಪಾವನ ಸೀತಾರಾಮ್ ಐದೊಕ್ಕ ಗಂಗೆಡು ಪೋದು ಸ್ನಾನ ಇಂಚಿನನು ಮಲ್ಪೇರು. ಐನಿಡ್ದವರ ಈ ಒಗಟುನು ಸೇರ್ಸ್ಪವಡಾಪನು. ಸಮಯಡು ಪ್ರತಿಯೊಂಜಿ ವಸ್ತುಲ ಶೋಭಿಸುಂಡು. ಎಂಚ ಅವು ಗೀತೆದ ಭಗವಂತನೆಪ್ಪುನ ಒಗಟಾದುಂಡು ಅಂಚನೆ ಇಂದು ಸಹ ಒಗಟಾದುಂಡು. ವಿಚಾರವಂತು ನಡ್ಪುಂಡತ್ತೆ ಅಂಚಿನ ವಾ ವಸ್ತುನು ಮಲ್ಪುನಿ. ಒಯ್ದು ಮನುಷ್ಯರು ಸದಾ ತನ್ನ ಕೈತಲ್ ಸದಾ ನೆನಪಾರ್ತನು ದೀವನುಲಿ. ಎಡ್ಡೆ ವಸ್ತು ಆದಿತ್ತಂಡ ತನ್ನ ಕೈತಲ್ ದೀವನುರು. ಕಾಕಜಿ ಇಂಚಿನ ಅಂತೂ ದಕ್ಕದು ಬಿಡ್ಪೇರು. ದೇವತೆಲು ಎಡ್ಡೆ ವಸ್ತು ಆದುಲ್ಲೇರು. ಐನು ಪರ್ತದ ಬಾಡುಜೇರು. ಸರ್ವಿಸ್ ಮಲ್ಪನ ಅಭ್ಯಾಸ ಉಪ್ಪುನಕ್ಲಿಗೆ ಇಡೀ ದಿನೊಟ್ಟು ವಿಚಾರ ಸಾಗರವಂತನು ನಡತೊಂದುಪ್ಪನು. ಬೊಕ್ಕ ಕೆಲಸವನ್ನು ಮಲ್ತದು ತೊಯ್ಪೋಯರು. ಕೇವಲ ಪನ್ಪುಜೇರು ಇಂಚ ಮಲ್ಪೊಡು ಪಂದು. ಇನ್ನೇನು ಏರೆಗೆ ಪನ್ಪೇರು. ಬಾಬಾ ಮಲ್ಪೆರೋ ಅತ್ತು ಜೋಕುಲೋ ಪನ್ಲೆ ಏರು. ಬಾಬಂತೂ ನಿರ್ದೇಶನ ಕೊರ್ಪೇರು. ಅಂಚಿನ ಎಡ್ಡೆ ಚಿತ್ರ ಕ್ಯಾಲೆಂಡರ್ನು ಮುದ್ರಣ ಮಲ್ಪಲೆ. ತ್ರಿಮೂರ್ತಿ ಶಿವನ ಕ್ಯಾಲೆಂಡರ್ನು ಮಲ್ಪೊಡಾಪನು. ತ್ರಿಮೂರ್ತಿ ಶಿವ ಜಯಂತಿ ಪಂದು ಪನ್ಪುನಿ ಸರಿ ಉಂಡು. ಕೇವಲ ಶಿವ ಜಯಂತಿ ಪಂದು ಪನ್ಪುನಿ ತಪ್ಪಾದುಂಡು. ಒಂಜಿ ಬಾಲಿದ ಮನಸ್ಸುಡುಂಡು ತ್ರಿಮೂರ್ತಿ ಶಿವ ಜಯಂತಿದ ಕ್ಯಾಲೆಂಡರ್ ಮಲ್ಪುಗ ಅಂದು. ಅವು ಬಣ್ಣ ಬಣ್ಣರ್ದು ರಚನೆ ಆದುಪ್ಪುಡು. ತ್ರಿಮೂರ್ತಿರ್ದು ತಿಳುವಳಿಕೆಲ ಮಸ್ತ್ ದಿಕ್ಕುನು. ಬಾಬಾ ಇಂದೆಕ್ಕಾದೆ ಲಾಕೆಟ್ನ ಮಲ್ಪವೇರು. ಆಯ್ನಿಡ್ದವರ ಸರಿಯಾದ ತೆರಿಪವಡಪ್ಪನು. ಬ್ರಹ್ಮನ ಮೂಲಕ ಶಿವಬಾಬಾ ಸದ್ಗತಿನ ಮಲ್ಪೇರು. ಐರ್ದು ಮಿತ್ತು ಏರು ಪರಿಶ್ರಮ ಮಲ್ಪೇರೋ ಅಕುಲೇ ವಿಷ್ಣುಪುರಿತ ಮಾಲಿಕಾಪೇರು. ಒರಿನಂಚ ಏರು ಜ್ಞಾನನು ದೆತೊನುಜೇರು ಅಕಲ್ನ ವಿನಾಶ ಆದ ಬಿಡುಪನು. ಅಕಲು ಶಿಕ್ಷೆನ ಅನುಭವಿಸುವೇರು. ಪದವಿಲ್ಲ ಪಡೆಪುಜೇರು. ಭಕ್ತಿರು ಭಗವಂತನ ನೆನಪು ಮಲ್ಪೇರು. ಅಂಡ ಏಪ ಭಗವಂತೆ ಬರ್ಪೇರು ಅಪಗನೆ ಅರೆನು ಒಂತೆ ಗುರುತಿಸದು
ಅಕುಲ ಆರಾದು ಪೇರು ಬಂದು ಕೋಟಿಡು ಕೆಲವೆರು ಏರು ಮುಕ್ತಿಗಾದ ಪುರುಷಾರ್ಥನ ಮಲ್ಪೇರು ಅಕುಲು ಎಡ್ಡ ಪದವಿನ ಪಡೆಯರೆ ಸಾಧ್ಯಜ್ಜಿ. ವಿಕರ್ಮ ವಿನಾಶಾಪುಜಿ ಐನೇರ್ದವರ ಸಾಕ್ಷಾತ್ಕಾರನು ಮಲ್ಪೊಡಾಪುನು. ಧರ್ಮಸ್ಥಾಪಕಲ ದೃಷ್ಟಿನ ದೆತೊಂಡ್ರೆ ಬರ್ಪೇರು. ನೆನಪು ಮಲ್ತೊಂದು ವಿಕರ್ಮ ವಿನಾಶನು ಮಲ್ತೊಂದು ಒಪ್ಪೇರು. ಐನೇರ್ದವರ ಪದವಿಲ ಶ್ರೇಷ್ಠ ಆಪುಂಡು ಪಡೆಯರೆ ಸಾಧ್ಯ ಆಪುನು. ಅನ್ಯ ಧರ್ಮದ ಕುಲ ಸಹ ಬರ್ಪೇರು. ಅವು ಅಂತ್ಯೊಡು ಏರು ಮಲ್ಲಕುಲುಪ್ಪೇರು. ಈ ರೀತಿ ಇತ್ತೆದ ಪೋಪ್ ಬರ್ಪೇರು. ಇಜ್ಜಿ ಸುರುತ್ತ ನಂಬರ್ದ ಪೋಪ್ ಏರು ಇತ್ತೆ ಅಂತಿಮ ಜನ್ಮಡುಪ್ಪೇರು ಅಕುಲು ಬರ್ಪೇರು. ಲೆಕ್ಕಲ ಮಸ್ತು ಮಲ್ಲೊಂಡು ಇತ್ತೆ ಇಂದು ಕುಂಭಮೇಳವಾದುಂಡು. ಇನ್ನು ಮಾತ ಭಕ್ತಿ ಮಾರ್ಗದ ಸಾಮಗ್ರಿಯಾದುಂಡು. ಏಪ ದುರ್ಗತಿನ ಪಡೆಪುನಂಚಿನ ಗ್ರಹಣ ಪೂರ್ಣ ಪತ್ತುನು ಅಪಗ ಬಾಬ ಬತ್ತದು 14 ಕಲಾ ಸಂಪೂರ್ಣ ಅದು ಮಲ್ಪೇರು. ಗ್ರಹಣಗೂ ಸದರ್ಶನ ಚಕ್ರದ್ದು ಬುಟ್ಪಾಡಾಪುಂಡು. ಈ ತಮ್ಮ ಗೋಲದಾದುಂಡು ಐಟ್ ತೀರ್ಥಡು ಬರೆಯೋಡಾಪುಂಡು. ಇಂದು ಆದುಂಡು ಸುದರ್ಶನ ಚಕ್ರ. ಇಂದು ಮಸ್ತು ಎಡ್ಡ ವಸ್ತು ಆದುಂಡು. ಇಂದು ಈಶ್ವರಿಯ ಕೋಟ್ ಆಫ್ ಆರ್ಮ್ಸ್ ಆದುಂಡು. ಇಂದಂತೂ ಈಶ್ವರನ ಗುರುತಾದುಂಡು. ಸ್ಲೈಡ್ ಉಂದಾದಲ್ಲ ಮಲ್ತುದಿತ್ತರ ಐಕಾದು ಬಾಬಲ ತಿಳುವಳಿಕೆಯನ್ನು ಕೊರಂದುಪ್ಪೇರು. ಒಂಜು ವೇಳೆ ಅಕಲು ಮುರಳಿನ ಕೇಂಜಿಂದ ಕೊಡ್ತಿನಂಚಿನ ನಿರ್ದೇಶನ ಧಾರಣೆ ಮಲ್ಪೆರೆ ಧಾರಣೆಡು ಕಣೆಯರ ಸಾಧ್ಯಜ್ಜಿ. ಮುರಳಿ ಅಂತೂ ನಿತ್ಯಲ ಓದೋಡಾಪನು. ಸರ್ವಿಸ್ಡ್ ಏರುಲ್ಲೇರು ಅಕಲು ಪಾತ್ರೋಡು ಬರ್ಪೇರು. ತ್ರಿಮೂರ್ತಿದ ಸ್ಲೈಡ್ಲ ಮಲ್ಪೇರು. ಐಟ್ ಅಕ್ಷರಗಳು ಮಸ್ತ್ ಸರಿಯಾದಪ್ಪುನು. ಸ್ಥಾಪನೆ ಬಕ್ಕ ವಿನಾಶ ರಡ್ಡು ಗೋಲಪ್ಪುನು. ಇಂದು ನರಕ, ಇಂದು ಸ್ವರ್ಗ, ಇಂದು ಇತ್ಯದ ಭಾರತ ಬೊಕ್ಕ ನಾಳೆ ಭಾರತ ಎಳ್ಳೆದ ಭಾರತ ಅನ್ಪೇರು. ಬಾಬಾ ಸೆಕೆಂಡ್ ಜೀವನ್ ಮುಕ್ತಿನ ಕೊರ್ಪುನಾರು ಕುಲ್ದೇರು. ಬಾಬಾನು ಗುರುತಿಸಿದರು ನಿಶ್ಚಯವಾಂಡು ಆತೆ ಜೀವನ್ ಮುಕ್ತಿನ ಪಡೆಯೋಣ ಪುರುಷಾರ್ಥ ನಡತದು ಉಂಡು. ಜನ್ಮ ಅಂತೂ ದೇತೊಂಡರತ್ತೆ ಬಾಬಾರ್ದು ಪೂರ್ಣ ಆಸ್ತಿನ ದೇತೊಂಡಾಪನು. ಬೊಕ್ಕ ವಿಕಾರದ ಬಯಕೆಯನ್ನು ಮಲ್ಪೆರ ಸಾಧ್ಯಜ್ಜಿ. ಬಾಬಾ ಪನ್ಪೇರು ಭ್ರಷ್ಟಾಚಾರಿಗಳಿಗೆ ಆಸ್ತಿ ತಿಕ್ಕ್ಯಾರ ಸಾಧ್ಯಜ್ಜಿ. ಪ್ರತ್ಯಕ್ಷಡು ಬೆರ್ನ ಪಂಡ ಬ್ರಹ್ಮನ ಉದಾಹರಣೆಯನ್ನು ತೂಯರತ್ತ ಇಂಚಿನಕುಲು ಬರ್ಪುನಿ ಮಸ್ತ್ ಕಷ್ಟ ಉಂಡು. ತನ್ನ ಗೌರವ ಇತ್ಯಾದಿ ಮಾತೆಲ್ಲ ಮಸ್ತ್ ತೂಪೆರತ್ತೆ. ರಚಯಿತ ಬಾಬಾದುಲ್ಲೇರು ಮಾತೆರ್ಲಾರ್ನ ಆಜ್ಞೆದ ಲೆಕ್ಕ ನಡಪೋಡು. ನಿಕುಲ್ ಸಹ ಶ್ರೀಮತದ ಲೆಕ್ಕ ನಡಪುಜರು ಪಂಡಿತನ ಪದವಿ ಭ್ರಷ್ಟ ಅದು ಬಿಡ್ಕೊಂಡು. ಬಾಬಾ ಪನ್ಪೇರು ಈ ಜ್ಞಾನ ಮಾರ್ಗಡು ನಷ್ಟಮೋಹ ಸರಿಯಾದು ಉಪ್ಪೋಡು. ಬಾಬನ ಆಜ್ಞೆ ತಿಕ್ಕದನು. ವಾ ಜೋಕುಲು ಆಜ್ಞಾಕಾರಿ ಅತ್ತೋ ಹಂಚಿನಕುಲು ಕುಪ್ಪುತ್ರರಾಪೇರು. ಆ ಜೋಕುಲತ್ತು ಪವಿತ್ರತೆದ ಆಜ್ಞೆ ಅಂತೂ ಎಡ್ಡೆತ್ತೆ. ರಾಜಯೋಗ ಅಂತೂ ಇತ್ತೆ ಬಾಬಾ ಕಲ್ಪ ಹೊಂದುಲ್ಲೇರು. ಮನುಷ್ಯರಂತೂ ಪಾಪ ತೆರೆಯೊಂದಿಚೇರು. ಬಾಬಾ ಪನ್ಪೇರು ತ್ರಿಮೂರ್ತಿದ ಕ್ಯಾಲೆಂಡರ್ನು ಮಲ್ಪೊಡಾಪುನು. ಮಾತೆಕ್ಕಲ ಆಧಾರವಾದುಂಡು. ತ್ರಿಮೂರ್ತಿ ಶಿವನ ಚಿತ್ರದ ಮಿತ್ತು ಬರೆಯೋಡಾಪುನು. ಬ್ರಹ್ಮನ ಮೂಲಕ ಸ್ಥಾಪನೆ ಅವಶ್ಯವಾದ ಶಿವಬಾಬಾ ಸ್ವರ್ಗದ ಸ್ಥಾಪನೆಯನ್ನು ಮಲ್ಪೆರತ್ತೆ. ಕಲಿಯುಗ ಅಸುರಿ ರಾಜ್ಯದ ವಿನಾಶ ಆಪುನು. ಅಸುರಿ ರಾಜ್ಯಡು ಏತೊಂಜಿ ಜನ ಉಳ್ಳೇರು. ದೈವಿ ರಾಜ್ಯಡು ಮಸ್ತ್ ಒಂತೆ ಇರ್ಲೇರು. ಬರೆಪುನಲ ಸಹ ಮಸ್ತ್ ಧರ್ಮದ ವಿನಾಶ ಒಂಜಿ ಸತ್ಯ ಧರ್ಮದ ಸ್ಥಾಪನೆ. ಬಾಬಾ ಪನ್ಪೇರು ಯಾನು ಏತೊಂಜಿ ಶೃಂಗಾರ ಮಲ್ತೊಂದುಲ್ಲೆ ಆಂಡಲ ಸುಧಾರಣೆ ಆಪುಜೇರು. ಉಲ್ಟಾ ಸುಲ್ಟಾ ಪಾತೆರುವೆರು. ಮೂಲು ಬಾಬಾ ಪನ್ಪೇರು ದೇಹ ಸಹಿತವಾದ ದಾದಪುರ ಉಂಡೋ ಅವು ಮಾತೆಲ್ಲ ಮರತದು ಏನ ನೊರಿಯನ್ನು ನೆನಪು ಮಲ್ಪುರೆ. ತಮ್ಮ ದೇಹೊಡ್ಲ ತಿಕ್ಕದು ಬುರ್ರೆ ಬಲ್ಲಿ ಒವ್ವೇ ದೇಹೊಡು ತಿಕ್ಕದು ಬೂರ್ನೆರ್ದವರ ಬೂರ್ದು ಬಿಡ್ಪಾರು. ಎಂಚ ಮಮ್ಮನ ದೇಹದೊಟ್ಟಿಗೆ ಪ್ರೀತಿ ಇತ್ತನು ಆಯ್ನಿಡ್ದವರ ಮಮ್ಮಲ ಪೊಯ್ಯರು. ಐದು ಬೊಕ್ಕ ಏತೊಂಜಿ ಜನ ಸಹಿತ ಪೊಯ್ಯರು ದೇಪಂಡ ನಾಮರೂಪಡು ತಿಕ್ಕದು ಬುರ್ದೇರು. ಬಾಬಾ ಏತೊಂಜಿ ಪಣೊಂದಿಪ್ಪೇರು ದೇಹಾಭಿಮಾನಿ ಆಲೆ ದೇಹಾಭಿಮಾನಿ ಆವೊಚ್ಚಿ ಪಣದು ದೇಹಿ ಅಭಿಮಾನಿ ಆಲೆ ಪಂಡು ಬಾಬಾ ಪಣೊಂದುಪ್ಪೇರು. ಏನ ನೊರಿಯನೇ ನೆನಪು ಮಲ್ಪಲೆ ನಿಕುಲು ಈ ಬ್ರಹ್ಮನ ಶರೀರವನ್ನು ನೆನಪು ಮಲ್ಪೆರ ಬಲ್ಲಿ. ಶರೀರವನ್ನು ನೆನಪು ಮಲ್ಪನೆದವರ ಜ್ಞಾನವನ್ನು ಪೂರ್ಣವಾದ ಎತ್ತೊಂಡ್ರೆ ಸಾಧ್ಯ ಇಜ್ಜಿ. ದೇಹಿ ಅಭಿಮಾನಿ ಆಪುನೆಟ್ಟು ಮಸ್ತ್ ಪರಿಶ್ರಮ ಉಂಡು. ಬಾಬನ ನೆನಪುಡುಪುನಿ ಮಸ್ತ್ ಕಷ್ಟ ಉಂಡು. ಜ್ಞಾನಂತೂ ಮಸ್ತ್ ಸರಿಯಾದ ತೆರಿಪವರು. ಯೋಗುಡುಪ್ಪುನಿ ಕಷ್ಟಪ್ಪುನು.
ಏತು ಶಕ್ತಿಶಾಲಿಯೋ ಮಾಯೆ ಸಹ ಆತೆ ಬಿರುಗಾಳಿನು ಕನಪುನು. ಏರ್ನಾಂಡಲ ನಾಮರೂಪಡು ತಿಕ್ಕದು ಮೋಸನು ಅನುಭವ ಮಲ್ಪೇರು ಇಂದೆಟ್ಟು ಮಸ್ತ್ ಹುಷಾರಾದುಪ್ಪೋಡು. ಯೋಗದ ಇತ್ತುಂಡನೆ ಮಸ್ತ್ ಪರಿಶ್ರಮ ಉಪ್ಪುನು. ಜ್ಞಾನವಂತೂ ಸಹಜವಾದುಂಡು. ಯೋಗುಡೆ ಗಳಿಗೆ ಗಳಿಗೆಲ ಮರೆತು ಬಿಡ್ಪುನು. ಆಯ್ನೆಡ್ದವರ ಬಾಬಾ ಪನ್ಪೇರು ವಿಕರ್ಮಾಜಿತರಪುನಿ ಎಂಚ ಯೋಗುಡು ಉಪ್ಪರ್ ಪಂಡಿತ್ತಿನ ಪಾಪಲ ಆಪುಜಿ ಇಜ್ಜಿಂದಿತ್ತಿನ ನೂದು ಪಟ್ಟು ಶಿಕ್ಷೆ ಆದು ಬಿಡ್ಪುನು. ಮೂಲಂತೂ ಸ್ವಯಂ ಧರ್ಮರಾಜ ಬೊಕ್ಕ ಬಾಬಾ ಅರ್ಜನ್ಲ ಜೊತೆ ಉಳ್ಳೇರು. ಆಯ್ನೆಡ್ದವರ ಸ್ವಯಂ ಪನ್ಪೇರು ಬಾಬಾ ಎದುರುಡು ಒವ್ವೇ ಪಾಪನು ಮಲ್ಪೆರ ಬಲ್ಲಿ ಇಜ್ಜಿ ಪಂದಿತ್ತಿನ ನೂದು ಪಟ್ಟು ಶಿಕ್ಷೆ ಪೂರುಂಡು. ಯೋಗುರ್ದೆ ವಿಕರ್ಮಾಜೀತ ಅವಡು ಸ್ವದರ್ಶನ ಚಕ್ರ ಅಂತೂ ತೆರಿವಣ್ಣಿ ಸಹಜವಾದುಂಡು. ಈ ಗೋಳದ ತೀರ್ಥ ಪರೆಯೋಡು ಚಕ್ರ ಚರಕತ್ ಬಾಬಾ ಯುಕ್ತಿನ ಮಸ್ತು ತೆರಿಪೋಯರು. ಜೋಕುಲು ಪಾತ್ರೋಡು ಬರೋಡಾರ್ಪನು ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತಾ ಬಾಪ್ತಾದರ್ನ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ. ಆತ್ಮಿಕ ಬಾಬನ ಆತ್ಮಿಕ ಜೋಕುಲಿಗೂ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾಗಿ ಮುಖ್ಯ ಸಾರ ಒವ್ವೇ ದೇಹದಾರಿದ ನಾಮರೂಪಡು ತಿಕ್ಕದು ಬುರ್ರೆವಲ್ಲಿ ನಿಖಲ್ನ ದೇಹೊಡ್ಲ ತಿಕ್ಕದು ಬುರ್ರೆವಲ್ಲಿ ಇಂದೆಟ್ಟು ಮಸ್ತ್ ಎಚ್ಚರಿಕೆಯನ್ನು ತೀವನಡಾಪುನು. ರಡ್ ಜ್ಞಾನ ಮಾರ್ಗಡು ಅವಶ್ಯದ ನಷ್ಟ ಮೋಹ ಅವಡು ಪವಿತ್ರತೆದ ಆಜ್ಞೆನು ಒಪ್ಪೊಡಾಪುನು. ಬೊಕ್ಕ ಬೇತಕ್ಲೆಲ್ಲ ಪವಿತ್ರ ಆದ ಮಲ್ಪನ ಯುಕ್ತಿನ ರಚನೆ ಮಲ್ಪೊಡಾಪುನು. ವರದಾನ ಸರ್ವ ವಿಕಾರದ ಅಂಶವನ್ನು ಸಹ ತ್ಯಾಗ ಮಲ್ತದು ಸಂಪೂರ್ಣ ಪವಿತ್ರ ಆಪುನಂಚಿನ ನಂಬರ್ 1 ವಿಜಯೀ ಭವ. ಸಂಪೂರ್ಣ ಪವಿತ್ರ ಅಕುಲೆ ಆದುಲ್ಲೇರು ಏರಡ ಅಪವಿತ್ರತದ ಅಂಶ ಮಾತ್ರಡ ಸಹ ಉಪ್ಪುಜಿ ಪವಿತ್ರತೆನೇ ಬ್ರಾಹ್ಮಣ ಜೀವನದ ವ್ಯಕ್ತಿತ್ವವಾದುಂಡು. ಈ ವ್ಯಕ್ತಿತ್ವನೇ ಸೇವೆಡು ಸಹಜವಾದ ಸಫಲತೆಯನ್ನು ಕೊರ್ಪುಂಡು. ಆಂಡ ಒಂಜಿ ವೇಳೆ ವಿಕಾರದ ಒಂಜಿ ಅಂಶವಂಡಲ ಇತ್ತುಂಡ ಬೇತೆ ಜೊತೆಗಾರರು ಸಹ ಐತ ಜೊತೆ ಖಂಡಿತ ಉಪ್ಪೇರು. ಎಂಚ ಪವಿತ್ರತೆದ ಜೊತೆಗೆ ಸುಖ ಶಾಂತಿ ಉಪ್ಪುನು ಅವೇ ರೀತಿ ಅಪವಿತ್ರತೆದ ಜೊತೆ ಐನು ವಿಕಾರದ ಆಳವಾಯಿನ ಸಂಬಂಧ ಒಪ್ಪುನು. ಆಯ್ನೆರ್ದವರ ವಿಕಾರದ ಒಂಜಿ ಅಂಶಲ ಸಹ ಒಪ್ಪೆರ ಬಲ್ಲಿ ಅಪಗ ನಂಬರ್ 1 ವಿಜಯಿ ಆಪರು. ಸ್ಲೋಗನ್ ಸಾಹಸದ ಒಂಜಿ ಹೆಜ್ಜೆದಿಲೆ ಅಪಗ ಸಾವಿರದಾತ್ ಸಹಾಯ ತಿಕ್ಕದು ಬಿಡ್ಪುನು. ಅಚ್ಚ ಓಂ ಶಾಂತಿ.